ಬಲ್ಲಬಾರ್ದು ಹೋಯ್ಪುಣೆ ಅಂತ ಮಲ್ತಾನೆ ಇತ್ತೆ ಹೊಸತ್ತು ಮೇಗಿಲು ಬತ್ತಂಡು ಈ ಸರ್ತಿ ಒಂಜಿ ಕಾಳಿಂಗ ಸರ್ಪಡ ತುಚ್ಚಾವಣ ಅವಕಾಶ ಉಂಟು ನಿಕ್ಕು ಹೋಗುವ ಅವು ಪಂಡೆ ಕೆಕ್ಕಿಲಿಗೆ ಬಲ್ಲಬಾರ್ದು ಹೋಯ್ಪುಂಡ ಏತ ನಿಮಿಷ ಬೋಡಣ್ಣ ಸೈಯರೆ ಮಿನಿಮಮ್ 6 ಗಂಟೆಗೆ ನಿನ್ನ ಮೂಳು ಈತು ದಪ್ಪ ಉಂಡತ್ತ 20 ನಿಮಿಷ ಅಂಡ್ಲ ಬೋಡು ಕೊಂಕಣಲಾಯಿ ಕಟ್ಟ ಹೊಟ್ಟ ಹೋಯ್ತು ನಾಗ ఒక కాళింగ సర్ప ಅವ್ರು 18 ನಿಮಿಷಕ್ಕೆ ಸುಯಿಂಕ ಓಪ ಅಂಡಿ ಮಣದಲ್ಲಿ ತೊಂಬತ್ತೇರು ಮೋನೆಡ್ದು ಗುಂಟು ತೆತ್ತೇರು ಗೋಣಿದವಳ ಹಿಡಿದು ಕಾಳಿಂಗ ಸರ್ಪ ಬರ್ತದೆ ಒಂದು ಹೊಸತ್ತು BS6 ಮಾಡೆಲ್ ಮೈಲೇಜ್ ಹೆಡ್ಲೈಟ್ ತರ ಸೂಪರ್ ಉಂಟು ಬೊಕ ನೆಟ್ ಸಿಯಾನ್ಗೆಲ್ಲ ದಿಕ್ಕೊಂಡು ಗ್ಯಾಸ್ ಎಲ್ಲ ಉಂಡು ಲೈ ನಿಕ್ಕು ಬೋರ್ಡಂಡ ಸೆಲ್ಫಿ ತಿಪ್ಕೊಂಡಿರಿ ಸೆಲ್ಫಿ ಏರಿಗೆ ಯಮಗದ ಹೋಗ್ತಾವಂಡ ಹೊರ ತುಚ್ಚಾಲೆ ಮೋನೆಗೆ ಗುಂಟು ಬಾಡಿರು ಉಚ್ಚುನು ಪಿರ ಗೋಣಿಗೆ ದಿಂಜಾರು 4 ಗುಂಡು ಪಿನ್ನಡು ಪೊರ್ಲುಡೆ ಕಾರಿಗೆ ಗುತ್ತೀರಿ ಕರೆಕ್ಟ್ 2 ನಿಮಿಷ ಅಡಿಕೆ ಕಿಲ್ಲ ಅಡ್ಡ ಬಾಡದಿ ಮೆಕ್ಲದಾಲ ತುಚ್ಚಾದಿಚೇರು ಕೆಕ್ಕಿಲ್ದಾಯ ಅಡ್ಡ ಬಾಡಿಯೇ ಭಾವನೆ ಸ್ಟಾರ್ಟ್ ಆಗಿ ಕುಚ್ಚು ತುಚ್ಚಿನ 2 ನಿಮಿಷ ಸೈಪೆ ಅಂತ ಬಂತೇರು ಇತ್ತೆ ನೆತ್ತೆರು ವಿಷಯ ಏರೊಂದುಂಡು ಅಯ್ಯೋ ಕೈಕಾರ ಕುಂಬಾರೊಂದುಂಡು ಸೈಪೆ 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 ಬಂಡದೇ ಆಲೋಚನೆ ಮಲ್ತ ಸೈತನೆ ದುವೇ ಇನಿತ್ತ ಸಮಸ್ಯೆ ಮನಸ್ಸುಡು ವಾರೀತಿದ ಭಾವನೆ ಪುಂಡ ಐಕ್ ಸರಿಯಾಯಿನಂಚಿನ ಹಾರ್ಮೋನ್ ನಮ್ಮ ಮೆದುಳು ಬಿಡುಗಡೆ ಮಲ್ಪನಿಗೆ ಐಕವೇ ಪೇಪರ್ ಬರ್ಪಣೆ 61 ಬಾರಿ ಚುಚ್ಚಿದರು 20 ಬಾರಿ ಚುಚ್ಚಿದ ಪ್ರೇಮಿಗೆ 10 ಸರ್ತಿ ಇರಿದ ಆಸಿಡ್ ಎಸೆದ ದಯೆ ದ್ವೇಷ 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 ದ್ವೇಷನೇ ನಮ್ಮ ಆಲೋಚನೆ ಮಲ್ತೊಂದಿತ್ತು ನಾಡ ಅವೇ ಹಾರ್ಮೋನ್ ಬಿಡುಗಡೆ ಪ್ರೀತಿ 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 ಬಂಡ ಈ ಪ್ರೀತಿ ಅತ್ತೆ ನಮ್ಮ ಇತ್ಯದ ಉಂಡ ಜೀವದೆತ್ತೊಂಡ ಫೋಟೋ ಕಡಪುಣ್ಣ ಪ್ರೀತಿ ಅತ್ತೆ ಮೀಯರ ಪುಣಗ ಬೈರಸ್ತೆ ಮೊಬೈಲ್ ದಿ ಒಂದು ಗೋಪುಣ ಪ್ರೀತಿ ಅತ್ತೆ ಯಾನ್ ಪಣಪುಣಂಚಿನ ಪ್ರೀತಿಯ ಬೇತೆ ಈ ಫೋಟೋಕ್ಕುள்ள ಬರ ಬೋಪುಣೆ ಲಾಸ್ಟ್ಗೆ ಅಪ್ಪಮ್ಮೆ ಓಳುಳ್ಳಿರಂದೆ ಗೊತ್ತಿಗೆ ಮೀಯರ ಪಣಗಳ ಬೈರಸ್ತೆ ಮತ್ತೊಂದು ಕೊಂಡ ಬಕ್ಕ ಲಾಸ್ಟ್ಗೆ ಕೆಕ್ಕಿಲಿಗೆ ಬಲ್ಲಿಚ್ಚೆ ಅಂದೆ ಓಡೆ ಯಾನ್ ಪಣಪುಣ ಆ ಪ್ರೀತಿ ಅತ್ತು ಪರಸ್ಪರ ಸಾಂಸಾರಿಕ ಸಂಬಂಧ ಪರಸ್ಪರ ನರಮಾಣ್ಯ ಮಿತ್ತ ಪ್ರೀತಿ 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 ಇತ್ತಿನಂಡ ಅವೇ ಹಾರ್ಮೋನ್ ಬಿಡುಗಡೆ ಆತನಗ ಕೊಚ್ಚಿದರು ಕಡೆದರು ಕೊಂದರು ಒಂದು ಪೂರ ಕಮ್ಮಿ ಐಕೆ ಮನಸ್ಸು ನಿರ್ಮಲ ದೀವಾನಿ ಐಕೆ ಇಲ್ಲೇ ಪುನಗ ಎಡ್ಡೆ ಶಬ್ದಕ್ಕೆ ಇರಲಿ ಬೊಕ್ಕ ಎಡ್ಡೆ ಸ್ಪರ್ಶಗೆ ಸ್ಪರ್ಶ ಬಂಡಂಜಿನ ಇಂಚನೇ ಪತ್ತೊಂದಿತ್ತಾರೆ ಅಪ್ಪ ಎಂಕ್ಲೇನು ಗೊತ್ತುಂಡ ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಕ್ಲದೊಳ ಗಮ್ಮತ್ತು ತಿನಿಯರ ಪುರ ಉಂಡು ಡ್ಯಾನ್ಸ್ ಪುರ ಉಂಡು ಒಂದು ಬತ್ತನಿ ಈ ಮಂಜಲ್ದಾಯ ಬಾಗ್ಲೊಂದುಲ್ಲೆ ಮೂಲು ಏತು ಹೊರತು ಗುಂತಾಬೆ ನಂಬಿ ಚೊಕ್ಕಾಡುಂಡು ಬಂಡೆ ಏಪ ಚೊಕ್ಕಾಡಿಗೆ ಬೋಪುಣ್ಣ ನಾನು ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ದಾಯ ಇಂಚನೆ ಪತ್ತ ನೋಡು ಪೆತ್ತ ಕಂಜಿ ಬಾಡಿ ಬೆಟ್ಟಿಗೆ ತುಲೆ ಫಸ್ಟ್ಗೆ ನಕ್ಕುನೆ ಅಂದ ನಕ್ಕ ಲೆಕ್ಕನೆ ಕಂಜಿ ಸರ್ತ ಉಂತುಂಡು ಅಪ್ಪನ ಗುರ್ತ ಬತ್ತುಂಡು ನರಮಾಣಿದಾಯ ಸರ್ತ ಉಂತು ಲೆಕ್ಕನೆ ಅಪ್ಪಮ್ಮನ ಗುರ್ತ ಮರಪುಣಿ ಭಾವನಾತ್ಮಕ ಸಂಬಂಧ ಐಕೆ ಈ ಸ್ಪರ್ಶ ಜಾಸ್ತಿ ಮಲ್ಪೊಡ್ಚಿ ಅಪ್ಪಮ್ಮನ ಅರಾಧ ಪತ್ತು ನಂಚಿನ ಆ ಒಂಜಿ ಆ ಸ್ಪರ್ಶದಿ ಒಳ್ಳೆ ಒಂಡೆ ಸ್ಪರ್ಶ ಶಬ್ದ ಸ್ಪರ್ಶ ಒಂದು ಹಿರಿಯಾಕಲು ಬಣ್ಣಾಕಲ ಇತ್ಯದ ಬುಡ್ಲಿ ಇತ್ತೆ 1ನೇ ಪುಳಿಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಳಿಕೇಸಿ ಕುಂಡೆತ್ತಿ ಹೋದ ಐನು ಮನುಷ್ಯನ ಜೀರ್ಣಾಂಗವ್ಯದ ಚಿತ್ರ ಬಿಡಿಸಿ ಬಂಡ ಬಾಯಿ ಮೂಲಿತ್ತಂಡ ಗುದದ್ವಾರ ಜನರೇಟರ್ ಅವಳಿ ಅವು ಪೇಪರ್ ವೇಸ್ಟ್ ಆಯ್ರ ಬಲ್ಲಿಂದ ಕರ್ಲು ಹೋಯ್ತು ಒಂದು ಹೋಗುಣ ಅಡಿ ಅದು ವಿಷಯ ಎಲ್ಲ ಸರಿಯಾಯ ಬಂಡ ಇತ್ತೆ ಪ್ಲಂಬಿಂಗ್ ಮಲ್ತದ ಪಿಟ್ಟಿಗೆ ಜಾಯಿಂಟ್ ಒಳಪಡೆ ಅವಳಿ ಮಲ್ತದೆ ಉಡುಪೆ ನಾನವರ ಆಯನ್ಲಿ ಪುಣಿದ ಅವು ಬಿಡ್ಲೆ ಇತ್ತದ ಶಿಕ್ಷಣದ ಬಗ್ಗೆ ನಮ್ಮ ಇನಿತ್ತ ಜೀವನೋಡು ಜೋಕುಳು ಮಾರ್ಕಡ್ ಹುಷಾರು ಜೀವನೋಡು ಸೋತು ಅಪ್ಪ ಅಮ್ಮಗೆ ಏರೇರು ಫೋನ್ ಮಲ್ತ ಬಂಡದು ಇನ್ನ ಮಗಳು ಓಳ್ಳಲು ತೂಳೆ ಇಲ್ಲ ಇಂಕೊಂಜಿ ಮೆಸೇಜ್ ಬರ್ತಂಡು ಬಲ್ಲದೆ ತೊಂಡೆ ಇಂಕೊಂಜಿ ಮೆಸೇಜ್ ಬರ್ತಂಡು ಓಳ್ಳಲು ತೂಳೆ ಎಂದು ಮಣ್ಣಗಡೆ ಹೇಳೋದು ಅವಾಗ ತನ್ನ ಇಲ್ಲಳಿತ್ತಿನ ಮಾನವೀಯ ಸಂಬಂಧ ಸೈತಿನತ್ತ ಅಕ್ಕೆ ಎಡ್ಡೆ ಪುಣ ಎಲ್ಲಿ ಪುಣಗ ಎಡ್ಡೆ ಕಲೆಗಳು ಕೂಡ ಬಂದು ನಾಣಿಕೆ ಡ್ಯಾನ್ಸ್ ಕೂಡ ಇಪ್ಪು ಇತ್ತೆ ಕಾಲೆತ್ತ ಕೊಲೆ ಇಲ್ಲಿ ಪಂಡದು ಬೇಜನ ಕೆಲವದಿ ಹಿಡಿದು ಮುಂದಿನ ನೃತ್ಯ ಪಂಡದ ಜೋಕಲ್ನ ಪುದಾರ ಪಂಡದು ಲೈಟ್ ಆಫ್ ಆದ ವಾಣ ಅನಗ ಮೋನೆ ಎದುರಿತ್ತನತ್ತ ಈತ ಸಭೆ ಸೇರ್ನೆ ಎಂದೇಂತು ಯಾರು ದೇವರೇ ಐನ ತೀರ ಅವಳು ವಾಹನ ಎದುರುಡು ಇಂಜಿನ್ ಪಿರಾವುಡು ಡಿಕ್ಕಿ ವಾಹನ ಎದುರುಡು ಡಿಕ್ಕಿ ಪಿರಾವುಡು ಇಂಜಿನ್ ಪೂರಂದು ಉಲ್ಟಾ ಮಲ್ಕೊಂಡೆ ಅಂತ ನರಮಾಯ ನಮ್ಮ ಆಲೋಚನೆ ಮಲ್ಕ ನೋಡು ಇತ್ತೇನೆ ಒಂಜಿ ಬೋರ್ಡುಂಡು ಧಾರ್ಮಿಕ ಕೇಂದ್ರಕ್ಕೆ ಹೋಗ್ಬೇಕು ಅಂತಾದ್ರೆ ವಸ್ತ್ರ ಸಂಹಿತೆ ಜಾರಿಯಾಗಿದೆ ಅಂದ
ನಮ್ಮ ದೇವಸ್ಥಾನಕ್ಕೆ ಪೋನಾಗ ದರ್ಶನಗೂ ಪೋತುಂಡ ಆ ಬೋರ್ಡ್ ಬೂರ್ದು ಅಂತ ನಮ್ಮ ಪೋಯಿನಿ ಪ್ರದರ್ಶನ ಬೋರ್ಡ್ ಬೂರ್ದು ನನ್ನ ವೇದಿಕೆ ಒಂಜಿ ಬೋರ್ಡ್ ಬೂರ್ಡು ಇಲ್ಲಿ ಮುಖ ಎದುರು ಇದ್ದುಕೊಂಡೇ ಕುಣಿಯ ತಕ್ಕ ನಂಗೆ ಬೋರ್ಡ್ ಇಜ್ಜಿ ಅಂದ ಒಂಜಿಲ ಐಕವೇ 19-20 ಅವಳವಳು ಬೋರ್ಡ್ ವಾಡು ಸಾಮಾಜಿಕ ಅಂತರ ಅಕ್ಷಿ ಮಾಡಬೇಡಿ ತರ ಆಲೋಚನೆ ಮಲ್ಕೊಡು ಕಲೆ ನಂಗೆ ವೇದಿಕೆ ದಿಕ್ಕಿನಿಂದ ನಮ್ಮ ಸಂಸ್ಕೃತಿಯ ನಿದರ್ಶನಕ ದಿಕ್ಕದಿನೊಂದಿಗೆ ಕೊಡತ್ತಂದೆ ಶರೀರದ ಪ್ರದರ್ಶನಗ ಐಕೊಂಜಿ ವೇದಿಕೆದ ಮಿತ್ತು ಬರುಡುಂದಾಂಡ ಇನಿ ಎಂಕ್ಲಿ ಈ ವೇದಿಕೆದ ಮಿತ್ತು ಬರ್ತದಾಂಡ ಕೋಡೆಡ್ದು ಇನಿಕ್ ವರ್ತನೆ ಹತ್ತು ಬಂದ್ರೆ ನಿಖಿಲಂಚಿನ ಸಜ್ಜನ ಪ್ರೇಕ್ಷಕರ ಎಂಕ್ಲಿಗೆ ಪೋಷಕಾಂಶ ಪಾಡ್ದು ಎಂಕ್ಲೇನು ವೇದಿಕೆಗೆ ಕೊಡುತ್ತೇನೆ ಐನ ಎಂಕ್ಲಿ ದುರುಪಯೋಗ ಮಾಡ್ತಾರೆ ಬಲ್ಲಿಯಪ್ಪ ತಿಕ್ಕನ ವೇದಿಕೆಯನ್ನು ವಾ ಕಲಾವಿದೆಲ್ಲ ದುರುಪಯೋಗ ಮಾಡ್ತಾನೆ ಐಕ ಸಂಸ್ಕೃತಿದ ನಿದರ್ಶನ ಐಕ ತುಳುನಾಡದ ಕಲೆಕ್ ಆ ಯಕ್ಷಗಾನ ಕಲೆಕ್ ಪೂರ ಎಂಕ್ಲಿನಿಸಿ ಹೀರೋ ನಿಖಿಲ್ಡನೈತೆ ನಿನ್ನ ಫೇವರೇಟ್ ಹೀರೋ ಏರಿಕೆಂಡ ಕೆಲವದಕ್ಕೂ ದರ್ಶನ್ ಬೊಕ್ಕ ಕೆಲವದಕ್ಕೂ ಸುದೀಪ್ ಕೆಲವದಕ್ಕೂ ಯಶ್ ಸಿನಿಮಾದಕ್ಕಲು ಮಾತ್ರ ಹೀರೋ ಅತ್ತು ಅಕ್ಲು ಹೀರೋಸೇ ತುಳುನಾಡದ ಹೀರೋಸ್ ಬೇತೆ ಒಳ್ಳೆರೆ ದೈವ ದೇವರನ್ನ ಸೇವೆ ಮಲ್ಪುಣಕ್ಲು ಬತ್ತದ ಒಂಜಿ ಒಲಿ ಕಟ್ಟದು ಬಣ್ಣ ಪಾಡ್ದು ಅಕ್ಲ ಮಲ್ಪುಣಂಚಿನ ಪಣ್ಪುಣಂಚಿನ ಸಂಧಿ ಬಾರ್ದನನ್ನು ಬರೆದಿಂದ 15,000 ಲೈನ್ ಅವ್ರಿಗೆ ಆಲೋಚನೆ ಮಲ್ಪುಲೆ 15,000 ಲೈನ್ ಬಾಯಿಪಾಠ ಸಂಧಿ ಬಾಳ್ಪುಣಂಚಿನ ದೈವ ದೇವರನ್ನ ಸೇವೆ ಮಲ್ಪುಣಕ್ಲು ವಾ ಹೀರೋ ನಕ್ಲು ಹಿಡಿದು ಕಮ್ಮಿ ಇಂದುಲ ಅರ್ಥ ಅವಡತ್ತ ನನ್ನ ಜೋಕ್ಲಿಗೆ ಮದುವೆ ಆತಜಿ ಇಲ್ಲಿಗೆ ಸಾಧನೆ ಆತಜಿಂದ ಕಾಯಿಲ ಬತ್ತನಂಚಿನ ಜೋಕ್ಲೆಗೆ ವೇಷ ಪಾಡದ ಬತ್ತನ ದುಡ್ಡು ಕೋಟಿ ಕೋಟಿನ ಪಟ್ಟು ನಂಚಿನ ರವಿ ಕಟಪಾಡಿ ನಂಚಿನಕಲ್ಲ ನಮ್ಮ ಹೀರೋ ಒಂದು ಬಂಡದ ನಮ್ಮ ಜೋಕ್ಲೆ ಗೊತ್ತಾವಡತ್ತ ಯಕ್ಷಗಾನ ಕಲಾವಿದರನ್ನು ತುಕ ಅಕ್ಲೆ ಕಟ್ಟುನ ವೇಷ ಎಂಕ್ಲೆ ಕಟ್ಟಾಡು ಗುಲ್ಗುಸ್ತಿ ಒಂದೇ ಕೊಂಡೋಡ ಬತ್ತದ ಒಂಜರ ಗಂಟೆ ಚಂಡ ಉಂಡೆರ್ನ ನೃತ್ಯಂಚಿನೇ ದೇವಿ ಮಾತ್ಮ ಸಿನಿಮಾಡ ಡ್ಯೂಪ್ ಉಂಟು ಬರಿಯರವ್ರಿ ಆವನೆಯರವ್ರಿ ಕಡ್ಪೆರವ್ರಿ ಕೆರಿಯರವ್ರಿ ಚೇಸ್ ಮಲ್ಪೆರವ್ರಿ ಲಾಯ್ಪೆ ನೆಟ್ ಉಂಡ ಬರಿಯರ ರಡ್ಡು ಚಂಡ ಮುಂಡೆ ಬೇತೆ ಅಕ್ಲು ಬತ್ತು ಫುಲ್ ಉಣ್ಣೆ ಬಾಕಿ ತಕ್ಲು ಪೆಟ್ಟಿಗೆ ರಡ್ಡು ಸೇಂಕೇರೆ ರಡ್ಡು ಫಾತೆರ ಉಂಡ ತಾಕತ್ತದ ಕಲೆ ನಮಲ ಅಂಚಿನ ಕಲೆಯನ್ನು ಕಲ್ಪೋದೇಪ ತಾಕತ್ತದ ಕಲೆ ಸಾಧನೆ ಪ್ರೀತಿ ಪ್ರೇಮ ಬಾರಿ ಜಾಗ್ರತೆ ಮಾಡ್ತೊಳ್ಳೆ ಪ್ರೀತಿ ಪ್ರೇಮ ಅಪ್ಪಮ್ಮನ ಕಣನೀರು ಪಾಡಿ ರೈತನ ವಿಷಯ ಎಲ್ಲ ಆತ್ಮಹತ್ಯೆಯ ಮುಕ್ತಾಯ ಅವಡ ವಿಷಯ ಎಲ್ಲ ಈತು ಗೊತ್ತಿಪ್ಪ ಆಣುಲೆಗೆ ದಯ ಜಾಗ್ರತೆ ಪಂಟ್ರೆ ಬಂಡ ಮುರಣಿ 2 ಜನ ಪ್ರೇಮಿಲು ನಡತ್ತೊಂದು ಕಾಡ್ದೈತೆ ಬೋಯರಿಗೆ ಒಂತೆ ಉಳಾಯಿ ಬೋಯರು ಒಳ ಮರಚ್ಚೇವು ನಾಡೊಂದು ಬೋಯರದ ನಾಟಿಗೆ ಪತ್ರಡೆ ಅಲ್ಟಾರೆ ಉಳಾಯಿ ಪೋದು ಕುಲ್ಲೊಂಡೇರು ಮರಚ್ಚೇವು ದಿಕ್ಕಿಜಿ ಪಿಲಿವತ್ತು ತುಂಬುಣೆ ಆಣಾಣಿ ಅಲ್ಲಿಗೊಂದು ಪರಂಕುದು ಸಮಾಧಾನ ಆತು ಇಂಕ್ ಅಲ್ಲ ಪೋತಿಜಲ್ಲ ಮರಚ್ಚೇವು ಗಾಡಿ ಆಣುಲು ಜಾಗ್ರತೆ ಅಲ್ತೊಳ್ಳಿ ಪೀಲಿಲ್ಲ ನಮ್ಮಣ ಬುಡ್ಪೂಜಿ ಇನಿ ಬರ್ಕತ್ತದ ಮದುವೆಗೆ ಹೋಗೋಣ ಪರಿಸ್ಥಿತಿ ದೇವಿ ಮದ್ಮೆ ಯಕ್ಷಗಾನೋಡು ರಕ್ಕ ಸೇರ್ಬತ್ತ ಎಂಕು ಒಲಿಯೋಡು ಎನಕು ಮದ್ಮೆ ಆವಡು ಎನ್ನರಸನ ಮದ್ಮೆ ಆವಡು ಒಂದು ಬಂಡದು ಏತು ಜನ ಎತ್ತಲ್ಲ ಏರೆಗಳ ಒಲಿ ಅಂದೆ ಬತ್ತನಕ್ಲಿಗೆ ಬಲಿ ಕೊರ್ದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ನಮ್ಮ ಹೊರಮದಿನ ನವರಾತ್ರಿ ಆಚರಣೆ ಮಾಡ್ತಂದಿಲ್ಲ ಅಂಚಿನ ದೇವಿ ಮಹಾತ್ಮೆ ತೂದು ಬತ್ತದು ನಮ್ಮ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಬಾಡ್ ನಂಚಿನ ಒಂಜಿ ಫೋಟೋಕ್ಕು 100 ಲೈಕ್ ಬತ್ತಿ ಬೆಟ್ಟಿಗೆ ಐ ಏರುದಾನೆಂದು ಗೊತ್ತಿಗೆ ಅಂದೆ ಒಲಿಪುನೆ ಆಯ್ಕೆ ಬೋಡಾಪುಣ ಚಿತ್ರೋಲೇನು ಪೂರ ಕಡಪುಡ್ನೆ ಲಾಸ್ಟ್ಗೆ ಅಪ್ಪಮ್ಮನ ಬಿಡುದು ಬಲಿ ಅಪಡ ನಮಾಟ ದುರ್ಗಾ ಶಕ್ತಿ ಏಪ ಜಾಗೃತಿ ಮದುವೆಗಳ ಬರ್ಕತ್ರ ಬೋಪುಲೆ ಕೈ ಮದುವೆ ಆಗುವಾಗ ಹಾರ ಹಾಕುವಾಗ ಕೈ ತಾಗಿದ್ದಕ್ಕೆ ಮುರಿದು ಬಿದ್ದ ಮದುವೆ ಬಪ್ಪಂಗಾಯ್ದ ಓಂಟಿಡ್ದಲ್ಲ ಕಡೆ ಆಡತ್ತ ಮತ್ತ ಮುರಣಿ ಮಂಟಪದಲ್ಲಿ ವಧುವಿನ ಕೆನ್ನೆ ಸವರಿದ ವರ ಕೆನ್ನೆಗೆ ಬಾರಿಸಿದ ವಧು ಆಯಗೊಂಜಿ ಅಮಸ್ಮರಣೆ ದೇವೆ ವಾಳದ ಬಿಲ್ಲು ಕೊರ್ಪುಣಾತಲ ಪುರುಸೋತಿಜ್ಜೆ ಪುಣ್ಯಾತ್ಮ ಪರಿಸ್ಥಿತಿ ಅಂಚೊಂಡು ದಯಮಲ್ಪದ ಪ್ರೀತಿ ಪ್ರೇಮದ ವಿಷಯ ಅಪ್ಪಮ್ಮನ ಕಣನೀರು ಬಾಡ್ಪಾಡು ಅಪ್ಪಮ್ಮಡ ಗೊಬ್ಬೊಡ್ಚಿ ದುಂಬೆ ಪಂಡ್ಲೆ ನಾಡೆರ ಸುರುಮಲ್ಪಣಗಣೆ ಪಂಡ್ಲೆ ಬೊಡ್ಚಿ ನಾಡೊಡ್ಚಿಂದು ಇದು ದಾಲಜ್ಜಿ ಮದುವೆಂಗೆ ಯಾವತ್ತು ಇದ್ದದ್ದು ಮದುವೆ ಯಾವತ್ತು ನಾಪತ್ತೆ ಈ ಒಂಜರ ಸಾರ ಹೋಳಿಗೆನು ವಾಣ ಇಲ್ಲಿಗೆ ಬಾಡು
ಬೆಯ್ಪ ದಿನ ಇರುವಾಗೆ ಬೀನ್ಸ್ ಒಗ್ಗರಣೆ ಮಾಡ್ರೆ ಮಾತ್ರ ಬಾಕಿ ಆಗಿದ್ದ ಆಯ್ತಾ ಮಲ್ತ ಇಂಚಿತ ನಾವೊಂದುಂಡು ಅದಕ್ಕೋಸ್ಕರ ಬಂಡ